ಬದರ್ಲ ಬಲೆ ಅವ ಕೆಂಪು ನಮ್ಮಟ್ಟಿಗೆ ಆರಲ್ಲ ಅಡಿಗೆದಾರ ಫೈನಲ್ ಸರ್ ನಮ್ಮಟ್ಟಿಗೆ ವಾಟ್ಸಲ್ಲ ಅದು ಕಾಸು Welcome back to the channel The Retro Smile Enchelar Purakula. So ವಿಷಯದ ಪಂಡ ಏನಿರ್ದುಕ್ಕ ನಮಕ್ ಒಂಜಿ ವಾರ NSS ಕ್ಯಾಂಪ್ ನಡಪುಂಡು. ಸೊ ಏನಿರ್ದುಕ್ಕ ನಿಕ್ಲೆಗ್ 7 ದಿನ ಆತು ಮಸ್ತ್ ಲಾಗ್ ಆಡ್ಪುಂಡು. ಸೊ ಏನಿರ್ದುಕ್ಕ ನಿಕ್ಲೆಗ್ NSS ಲಾಗ್ ತಿಕ್ಕೊಂಡು ಈ ಸಲ ತೂಕ ಏರ್ ಮಾತ ಬರ್ತಿರಂದು ತೂಕ. ಸೊ ಒಂದು 2 ವರ್ಷದ ಪಿರಾವು ಸೇಮ್ ಈ ಪ್ಲೇಸ್ ಲಾಗ್ ಬಂತಂದಿತ್ತೆ NS ಕ್ಯಾಂಪ್ ಇಪ್ಪ ಪಿರಾ 2 ವರ್ಷದ ಬುಕ್ಕ ಒಂದೇ ಪ್ಲೇಸ್ ಲಾಗ್ ಬಂತಂದಿಲ್ಲ. ಸೊ ಅಂಚ ಇಪ್ಪನಾಗ ಐಕ್ ದುಂಬು ಏರ್ ಮಾತ ಸಬ್ಸ್ಕ್ರೈಬ್ ಅಂತ ಯಾರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತಲೇ ಅಂಚನೆ ಒಂಜೊಂಜಿ ಕಮೆಂಟ್ ಪಾಡ್ಲೆ. ಒಂದು ನಿಮಿಷ ಗೈಸ್. ಸೊ ಕಮೆಂಟ್ ಮಾತ ಮಂತ್ಲೆ ಸೊ ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಅಂತಲೇ ಲಾಸ್ಟ್ ಮುಟ್ಟಲ್ಲ ಲಾಗ್ ತುಲೆ. ಸೊ ಇನ್ನಿತ ಲಾಗ್ ಏನು ಪನ್ಪೆ ಹಿಂಗೆ ಕರೆಕ್ಟ್ ಗೊತ್ತು ಎಂಚಿನ ಮಾತ ಬರ್ಕೊಂಡೊಂದು. ಸೊ ಇನಿ ನಮಕ್ ಫಸ್ಟ್ಗೆ ಕಾಲೇಜ್ ಹೋತು, ಕಾಲೇಜ್ ಹಿಡ್ದು ನಮಕ್ ಕ್ಯಾಂಪ್ ಸೈಟ್ ಬೈರಪ್ಪುಂಡು. ಸೊ ಅಲ್ಪ ನಮಕ್ ಫಸ್ಟ್ಗೆ ಇನಾಗ್ರೇಷನ್ ಆಪುಂಡು. ಇನಾಗ್ರೇಷನ್ ಆಯ್ದುಕ್ಕ ಮಧ್ಯಾಹ್ನ ಓನರ್ಸ್ ಬೊಕ್ಕ ಏರ್ ಅಡೆ ಸೆಟ್ಟಿಂಗ್ ಆಪುಂಡು. ಅಲ್ಪ ಚೂರು ಬೇಲೆ ಮದಿಪ್ಪುಂಡು. ಬೇಲೆಂಡ ಅವೇ ಕ್ಯಾಂಪ್ ಸ್ವಲ್ಪ ಸೆಟ್ಟಿಂಗ್. ಸೊ ಪಂಚಾದಿಪ್ಪುನಾಗ ಇನಿ ನಮ್ಮ ಲಾಗಡ್ ದಾದ ಮಾತ ಬರ್ಪುಂಡು ಗೊತ್ತಾಂಡು. ಸೊ ತೂಕ ಏರ್ ಮಾತ ತಿಕ್ಕುವೇರು, ಏರ್ ಮಾತ ಪೊಸತ್ ಬರ್ಪೇರು, ಏರ್ ಮಾತ ಹೊಸ ಫ್ರೆಂಡ್ಸ್ ಆಪೇರಿಂದು. ಸೊ ಓಕೆ ನಮ್ಮ ಇತ್ತ ಸೀದಾ ಕಾಲೇಜಿಗೆ ಪೋಡು. ಕಾಲೇಜ್ ಪೋನಾಗ ನಿಗ್ಲೆಗ್ ಅಲ್ಪತ ಚೂರು ವ್ಯೂ ಕೊರ್ಪೆ ನಾನು ಕಾಲೇಜಿಗೆ ಹೋದು ತಿಕ್ಕಿದೆ. ನಮ್ಮ ಇತ್ತೆ ಕಾಲೇಜ್ ರೀಚ್ ಆದ ನಮ್ಮೊಟ್ಟಿಗೆ ಆಕಾಶ ಇಲ್ಲೇರು. ಸೊ ಇತ್ತೆ ಚಾ ಪರಿಯಾರ ಬೋರ್ಡು ಚಾ ಬರ್ತೀವಿ ಇಲ್ಲೆಲ್ಲ ಬರ್ತೀವಿ ಇನ್ನಿಂದ ಕೃಷ್ಣದು ಗಣೇಶ ಅಣ್ಣನ ಹೋಟೆಲ್ದು ಚಾ ಬರ್ತಾ ನಾಲ ಚೂರು ಲೇಟ್ ಉಂಟಾ ವರ್ಮ ಕಾಲದು. ಸೊ ಎಂಕಲ್ ಬರ್ತೀನಿ ಬಾರಿ ಅಪರೂಪ ಲೇಟ್ ಆಯ್ತು ಅವಲ್ಲ ಲೇಟ್ ಆಗ್ತದೆ ಅದು ನನ್ನಲ್ಲ ಲೇಟ್ ಅನ್ಬೇಕು. अरे बड़ा रिक्शा है बस सुन गया बहुत देर का अच्छा रप्पा काला तो सुना था. सो पोई नमा चापरियर ಹೋಯ್ದ. ಸೊ ಅಂಬಟೆಲ್ಲ ಚಟ್ನಿ ಎಲ್ಲ ಕ್ಯಾನ್ಸಲ್ ಇತ್ತು. ನಮ್ಮ ಚಾ ಬರ್ತಾ ಉಂಡು ಇತ್ತ ಕಾಲೇಜಿಗೆ ಹೋಗಿಲ್ಲ.
ಸೊ ಯಾಗೋಸ್ಕರ ಆಯ್ತು ಯಾನ್ ಪಿಲಿಗೋಸ್ಕರ. ಸೊ ನಮ್ಮ ಕಾಲೇಜ್ ಬ್ಯಾಗ್ ಗಾಯ್ಸ್ ವಿ ಆರ್ ಗೋಯಿಂಗ್. ಸೊ ನಮ್ಮ ಅವಿನಾಶಲ್ಲಿ ಹಾಯ್ ಹೌ ಆರ್ ಯು ಬ್ರದರ್ ಅಂದು ಅಂಚರ ಅರ್ಪುಂಡು ಹೆಂಗ ಕತ್ತಂಬೇರು ಬಂಗಾಪುಡು ಎಂದು ನಮ್ಮ ಅಂಬಲ್ ಬಿದಾಡೋದಿಲ್ಲ ನಮ್ಮೈತೆ ಜರ್ನಿ ಸ್ಟಾರ್ಟ್ ಆಗ್ತುಂಡು. ಸೊ ಒಂಜೇ ಬಸ್ಸುಡು ಮಾತ ಪೋಂದಿಲ್ಲ ಹಿಂಗೆ ಮಾತ ನಮ್ಮ ಅವಿನಾಶ್ ಮೊದಲೇ ಈ ಕಪ್ಪು ತುಜ್ಜು ಮುಖ ಮಾತಲ್ಲೇರು ಮೂಲೊಂದೇರು ತುಕ ಈ ಸಲ ಜನ ಕಮ್ಮಿ. ಸೊ ಕಂಪ್ಲೀಟ್ ಬಂಗಾರ ಬರ ಪಾಡ್ರಿಚ್ಚಿ ಕ್ಯಾಂಪ್ ಗೋಲ್ಡ್ ಅಜ್ಜಿ ಅವು ಗೋಲ್ಡ್ ಅಜ್ಜಿ ಏತ್ತು ಗೊಬ್ಬು ಮಾರ ಕೋಡ ರಾತ್ರಿ ಎಲ್ಲ ಗೊಬ್ಬ ಇತ್ತೆಲ್ಲ ಗೊಬ್ಬ ಹಾಗೆ ನೀರ ನಿಕ್ಕ ಅಂದ್ರಿ ನಮ್ಮೈತೆ ಕ್ಯಾಂಪ್ ಸೈಟ್ಗೆ ರೀಚ್ ಆಯ ಈ ಲಕ್ಕಿಯ ಮಾದರ್ಲ ಚಪ್ಪಲೆ ಮೆಲ್ಲ ಚಪ್ಪಲೆ ನಮ್ಮ ಕ್ಯಾಂಪ್ ಸೈಟ್ ತೋಲಿ ಮೂಲ ಮಿತ್ರ ಕಟ್ಟದೇರಿ ಆರಂಬೋಡಿ ಅದ ಆರಂಬೋಡಿ ಅಂಗನವಾಡಿ ಒಂದೇ ಸಮಯ ನಾಡು ನಡು ಬಾಳಿಕೆ ಮುಗಿತದೆ ಸರಿ ಎಂಚ ಫಸ್ಟ್ ಏನಂಜಿ ಸರ್ ಒಂಚೂರು ಎಷ್ಟಿಜ್ಜ ಕುಕ್ಕು ಮಧ್ಯಾಹ್ನ ವನ ಸಾಯ್ಜಿನ ಸೈಡ್ ಬಲಿ ದೂರ ಮಲ್ಲ ನಾವು ಫಸ್ಟ್ ಜ್ಯೂಸ್ ಅರ್ಕ ಜ್ಯೂಸ್ ಮಲ್ಪರನೇ ನಿಕ್ಕದ ಬೇಲೆ പോയി. ಸೊ ನಮಗೆ ಈ ಸಲ ಅಡಿಗೆದಾರು ಹೋಗಿ ನೋಡ್ಸಲ್ಲ ಸರ್ ಸ್ವಲ್ಪ ಸರ್ ನಮ್ಮಟ್ಟಿಗೆ ಆರಲ್ಲ ಅಡಿಗೆದಾರು ಹೋಗಿ ನೋಡ್ ಸರ್ ಇಡಬಲ್ಲ ನನಿ ನಮಸ್ತೆ ನಾ ನಿಖಿಲೇ ತುರ್ತಾತು ಬುಕ तू यार जर ನಮ್ಮ ಆರುನಲ್ಲೇರು ಸ್ವಾಮಿ ಅಂತಾರೆ ನಮ್ಮ ಕುಕಿಂಗ್ ಸ್ಟಾರ್ಟ್ ಆತ ನಮ್ಮದು ಸಂಸ್ಥೆ ಅದರಲ್ಲಿಯೂ NSSನ ವಾರ್ಷಿಕ ವಿಶೇಷ ಶಿಬಿರದಲ್ಲಿ ಭಾಗವಹಿಸಿದ್ರೆ ನಮ್ಮ ಮುಂದಿನ ಜೀವನದಲ್ಲಿ ಒಂದು ಒಳ್ಳೆ ರೀತಿಯಾಗಿರ್ತಕ್ಕಂಥ ಶಿಕ್ಷಣವನ್ನು ಪಡೆದುಕೊಂಡ ರೀತಿಯಲ್ಲಿ ನಮಗೆ ಆ ಒಂದು ಅನುಭವ ಈ ತೋಲಿ ನಮ್ಮ ಬಾವೆ ದಾದವು ನಮ್ಮ ಮಧ್ಯಾಹ್ನ ವನಸಿಗೆ ಬಲ್ಲಲು ಚೂರಿ ಕೋಚ್ ನಮ್ಮ ಇತ್ತ ಬೇಸ್ ಒಪ್ಪುಕೊಂಡಾರ ಪೋಂದಿಲ್ಲ ದೊಡ್ಡ ಒಟ್ಟಿಗೆ ನೌಜಿ ದೊಡ್ಡ ಪೈ ಒಂಚೂರು ಫೇಮಸ್ ಅಂತ ಅಲ್ಲಿ ಪ್ರೋಗ್ರಾಮ್ ಅಂತುಂಡು. ಸೊ ನಮ್ಮ ಪ್ರೋಗ್ರಾಮ್ ಮತ್ತು ಫುಲ್ನ ಕಮ್ಮಿ ಮುಂಚ ಇತ್ತು ನಮ್ಮ ಬೇಸ್ ಒಪ್ಪುಕೊಂಡಾರೆ
ದೊಡ್ಡ ನನ್ನ ಬೋಟ್ ಅಂತ ಬತ್ತು ಕೊಂಡೊಯ್ಯದೆ నేను తోజాడు పెజిదాన్ సాలే గండానికి ఎందుకొనప్ప నాకు బొక్క కొనలే ఏందో ఓకే ನಾನು ಕೊನತ್ತೆ ಸಾಲೇ ಬರ್ತದೆ ನೀನು ಬದಲಾಗ ಬೈದ್ನೆ ಯಾನು ಜಿಲ್ಲ ಅರ್ಥಕಾಲೆಗೆ ఏ జోకులు లేరు మూలు వేరు జోకులు ఇద్ద అవును పూರ ಮಾತನಾಡು ಗೊತ್ತಾ ಅದತ್ತೆ ಮೂಲ ಸಾಲೆಟ್ ಸಾಲೆಡ್ 50 ಅನುಮಲ್ಲ ನಂದು ಒಂಜಿನತೆ 50 ಒಂಜಿನ ಕೇಕುಲ್ಲ ಅಂದ್ರೆ ಗೊತ್ತಿದೆ ಆತ ಒಂಜಿನ ಹಿಡಿಯತ್ತೆ ಮುಟ ಒಂಜಿನ ಹಿಡಿದೆ ಅನ್ಮನ ಮುಟ ಎನ್ನ ರಡ್ಡು ಬುಲ್ಲಿಯಲ್ಲ ಅಮಲ್ ಪನೆ ಕಲ್ತದೆ ಸಿದಾಕೆ ಹೋಯ್ತು ಒರಿ ಕುಡ್ಲಾಟಿಲ್ಲ ಬೇಸಾಪ ಕೊನ್ನ ಆಂಟಿ ಮಾತ್ರೆ ಟಾಪ್ ಆಂಟಿ ಇತ್ತೇನೆ ಹೆಂಗ್ರೆ ಮಾತ ಇದೇನೆ ಬಲೆ ಮೀಯರೆ ಅಂಚೆ ಎಪ್ಪುನಾಗ ಮಾತ ನಮ್ಮ ತಿಕ್ಕುನ ಕಮ್ಮಿ ಸೊ ಆರು ದೊಡ್ಡಲಾತೆ ಈಗ ನಮ್ಮೊಟ್ಟಿಗೆ ಸಿಕ್ಕಿದ ಬರ್ತೇವೆ ಐದಪ್ಪ ಮತ್ತೆ ಟಾಪ್ ಇತ್ತೇರಿ ಹಂಗೆ ಅಂಚೆ ಹೆಲ್ಪ್ ಮಾಡ್ಬಿಡೋಕೆ ತಿಕ್ಕುನ ಕಮ್ಮಿ ಆತಂದ್ರೆ ಈಗ ನಮ್ಮ ಸೀದಾ ಕ್ಯಾಂಪ್ ಸೈಟ್ పోయి ಸೇವ ನಮಸ್ತೆ ಬನ್ನಿ ಆ ವಿಡಿಯೋಕ್ಕೇನು ಜಿ ಮೆಣಸು ತೊಟ್ಟು ತೆಗಿತಿದ್ದಿ ಅವು ಟೊಪ್ಪತ್ತಿ ಹ್ಯಾಟ್ ನಮಗೆ ಮಧ್ಯಾಹ್ನ ಒಣಸ ಒಂದುಂಡು ನೊಪ್ಪು ఒక ಟೊಮೆಟೊ ಸಾರು ఒక ಪಲ್ಯ So boys, all boys are here. इतने NSS seniors बेलन बरदु जी and I make the मात्रे alla manas mallav guys first da belan dollala ಈ ತಿನಂತು ಒಂಜಿ ವರ್ಷದ ಬುಕ್ ಅದ ಬೇಲನ್ ಬನಿಂಚ ಅಲ್ಲಿ ಒನಸಕ ನಾವು ಫಸ್ಟ್ ಉಲಾಲ ಅಲ್ಲಿ ವರ್ಷ ನಮ್ಮ ಮಧ್ಯಾಹ್ನದ ಒನಸ ಒಂದುಂಡು ತಿನ್ನು ಬಾ ಆಯ್ತು ನಮ್ಮಪ್ಪ ಹಾಂ ಮೆಚ್ಚೊಂಡ್ಯಾ ಹಾಂ ಅದಕ್ಕಲ್ಲೇ ಹಿಂಗೆ ಮೊಬೈಲ್ ತಿಪ್ಪಿ ಮತ್ತು ಮೂಲು ವಾಯ್ಸ್ನಾಗ ಕುಳಿತುವಲ್ಲಿ ಒಣಸ ತೊಂದಿರಿ ನಮ್ಮ ಮಧ್ಯಾಹ್ನ ಒಣಸ ಒಂದುಂಡು ಈ ಕಡೆ ಬಣ್ಣಂಚಾನೆ ಲತ್ತಂಡೆ ಪಲ್ಯ ಸಾರು ಟೊಮೆಟೊ ಸಾರು ಒಂದು ಫಸ್ಟ್ ಏನತ ಸೊ ಮಾತೇನಲ್ಲ ಒಣಸ ಆತುಂಡು ಆಕಾಶಲ್ಲೇ as guys ida mata tuyare namma onasta inauguration mata tuyaru so inauguration da video deiji so aita photo patana niklega ate inita log ita log ide end mantolle nanna grama samikse barandu so pondulle aita log nikle next day bye ekdam air mata subscribe ಮಾಡಿ please subscribe ಮಾಡ್ಲಿ guys air mata posattu ನಮ್ಮ NSS camera ವೈದಾರು so onji sokde kodlude comment abbu okay bye guys bye bye deton engkai nate das berpilih kemal beli